ಯಾನ್ ಸಂಡಿಗೆ ಮಂತೆ ತಾನ್ ಜೋರ್ ಬರ್ಸ ಬೈದಿನಿ. ಅವು ಸಂಡಿಗೆ ಪೂರ ಬೊಲ್ಲೊಡೆ ಪೋತುಂಡು. Hi guys, welcome back to my YouTube channel. ಎನ್ನ ಮಾರ್ನಿಂಗ್ ರೊಟೀನ್ ಮಾತ ನಿಕ್ಲೆ ಆ ವ್ಲಾಗ್ ತೂದಿಪ್ಪರ್. ಯಾನ್ ಇತ್ತೆ 10 ಗಂಟೆ ಬೊಕ್ಕ ವ್ಲಾಗ್ ಮಂತೊಂದುಲ್ಲೆ. ಐದು ಬೊಕ್ಕ ದಾದ ಮನ್ಪೆ ಪಂಡ ಕುಂಟಾರ್ದದ ನೆಲ ಮಾತ ಒರೆಸೋಡು. ಇತ್ತೆ ನೆಲ ಒರೆಸೋಡು ಫಸ್ಟ್. ಐಡ್ದ್ ನಿಕ್ಲೆಗ್ ಒಂಜಿ ಫೋಟೋ ತೂಪಾವೆ. ಎಲ್ಲಿ ಎಪ್ಪುನಗದ ಒಂಜಿ ಕೋಟೆ ನಿಕ್ಲೆ ತೂಪಾವೊಡು. ಐಟ್ ಬಲೆ ಮಾತ ಬತ್ತು ಪೋತುಂಡು. ಕ್ಲೀನ್ ಮನ್ಪೊಡು. నేను ಕ್ಲೀನ್ ಮನ್ಪಂದೆ ಒಂಜಿ ವರ್ಷ ಆಯ್ಲೆಕ್ಕ ಉಂಡು. ತುಲೆ, ಯಾನ್ ಎಲ್ಯಪ್ಪನಾದ ಫೋಟೋ ಎಂದೋ ಈತ ಬೊಲ್ದಿಜ್ಜಾನೆ. ಯಾನ್ ಮಸ್ತ್ ಕಪ್ಪಿತ್ತೆ. ಅವು ಎಡಿಟಿಂಗ್ ಮಂತೀನಿ, ಬೊಲ್ದು ಮಂತ್ ತೀತೇರು. ಎನ್ನ ಎಲ್ಯಪ್ಪುನಗದ ಮೆಮೊರಿ ಪಂಡ ಇನ್ನು ಒಂಜಿ ಮೂಜಿನೇ ಕ್ಲಾಸ್ ಇಪ್ಪುನ ಈ ಫೋಟೋ. ಯಾನ್ ಅಪ್ಪಡ ಗಲಾಟೆ ಮನ್ಪದ್ ಪೋದೆ ತೊಂಬೈದಿನಿ. ಅಪ್ಪ ಪೂರ ಫೋಟೋಸ್ ಮಾತ ಕಮ್ಮಿ ಅದ ಇತ್ತೆ ಆತ. ಇತ್ತೆ ಅಂಡ ಪುಟ್ಟದಿನ ದಿನಾನೇ ಆನಿ ಫೋಟೋ ಶೂಟ್ ಪೂರ ಮನ್ಪೇರು. ದುಂಬು ಪೂರ ಏಪ ಫೋಟೋ ಲೆಜ್ಜಿ. ಬಾಲೆ ತೊಟ್ಟಿಲ್ದ ಲೆಜ್ಜಿ, ಎಲ್ಯಪ್ಪುನಗದ ಫೋಟೋ ಲೆಜ್ಜಿ ಒಂಜಿಲ ಬಾಲೆಪ್ಪುನಗದ ಮಾತ. ಇಂಕ್ಲ ಒಂಜಿ ಆಸೆ ಇತ್ತನ್, ಎಲ್ಲಿಪ್ಪುನಗ ಯಾನ್ ಇಂಚೆತ್ತೆ ಅಂತ ತೂಯೆರೆ. ಅಂಡ ದಾದ ಮನ್ಪುನಿ, ಒಂಜಿ ಫೋಟೋ ಲೆಜ್ಜಿ. ಅಪ್ಪ ಅಮ್ಮನ ಮದ್ಮೆದ ಫೋಟೋಸ್ ಅಂತ ದೆಪ್ಪದಿಜೆರ್. ಅಪ್ಪ ಪೂರ ಕಮ್ಮಿ ಅದ ಫೋಟೋ ಪೂರ ದೆಪ್ಪುನಿ. ಒಂಜಿ ಮಾತ್ರ ಫೋಟೋ ಇಪ್ಪುನಿ ಯಾನ್ ಇಂಚೆತ್ತೆ ತೂಲೆ. ದುಂಬು ನಮ್ಮ ಮಾತ ಫ್ರಾಕ್ ಮಾತ ಪಾಡೊಂದು ಇತ್ತೀನಿ. ಇತ್ತೆ ಬೇತೆ ಬೇತೆ ಡ್ರೆಸ್, ಬೇತೆ ಬೇತೆ ಟೈಪ್ ದ ಡ್ರೆಸ್ ಬೈದನ್. ಎಂಕ್ಲೆ ದುಂಬು ಓಡೆ ಪೋಂಡಲ ಇಂದುವೇ ಡ್ರೆಸ್, ಬೊಕ್ಕೊಂಜಿ ಲಂಗ, ಬೊಕ್ಕೊಂಜಿ ಅಂಗಿ ಆತಿ. ಆ ಫೋಟೋ ದೆಪ್ಪಾಯಿ ಬೊಕ್ಕ ದೆಪ್ಪದಿನ ಒಂಜಿ ಫೋಟೋಲ ಎನ್ನ ಅರ್ಧ ಬೊಕ್ಕ ದೆಪ್ಪಾದಿಜಿ. ಪಂಡ ಮೊಬೈಲ್ ಬತ್ತಿಯೊಕ್ಕ ಮೊಬೈಲ್ ಕೆಲವು ಫೋಟೋಸ್ ದೆತ್ತನ. ಒಂಜಿ ಟೆಂತ್ ಬೊಕ್ಕದ ಕೆಲವು ಫೋಟೋ ಇಪ್ಪು. ಒಂಜೊಂಜಿ ಯಕ್ಷಗಾನ ಮಂತುಂತೆ ಅಂದು ಪಂಡ ಸೆವೆಂತ್ ಮುಟ್ಟ ಪಂಡ ಒಂಜಿ ನಾಲ್ ಪಾರ್ಟ್ ಮಲ್ತಿದಿಪ್ಪೆ. ಐತ ಒಂಜಿ ಫೋಟೋ ಇತ್ತುಂಡು ರಡ್ಡ, ಓಡೆ ಪೋತುಂಡು ಗೊತ್ತಿಜ್ಜಿ. ಅವ್ಲ ಅಂದು ಆದಿತ್ತುಂಡು. ಐಕ್ ಲ್ಯಾಮಿನೇಷನ್ ಪಂಡ ವಂಚನೆ ಇಪ್ಪುಂಡು, ಲ್ಯಾಮಿನೇಷನ್ ಪಾರ್ದಿಜ್ಜಂಡ್. ಅಂಚ ಅವು ಒಂತೆ ಹಾಳಾದ್ತುಂಡು. ತೂಕ ತಿಕ್ಕಂಡ ನಿಕ್ಲೆ ತೂಪವೆ. ಒಂದ್ ಸರ್ತಿ ರಾಮನ ಪಾರ್ಟ್ ಮಂದೆ, ಒಂದ್ ಸರ್ತಿ ಕೆಲವು ಮಂದೆ ಅನ್ನ ನೆನಪಿಜ್ಜಿತ್ತೆ. ಹೈಸ್ಕೂಲ್ ಉಪಯೋಗ ಮಂತಿಜಿ. ದುಂಬು ಪ್ರೈಮರಿ ಡಿಪ್ಪುನ ಮಲ್ತದಿನಿ ಯಕ್ಷಗಾನ. ಪಂಡ ಎಂಕಲ್ನ ಎಚ್ ಎಂ ಸರ್ ಭಾಗವತಿಗೆ ಮನ್ಪಿದೇರು. ಅಂಚಾದ್ರ ಸ್ಕೂಲ್ ಡೇಗ್ ದಾದನ ಫಂಕ್ಷನ್ ಇತ್ತಂಡ ಶಾಲೆಡ್ ಎಂಕ್ಲೆ ಯಕ್ಷಗಾನ ಪೂರ ಪಂದು ಕೊರೊಂದಿತ್ತೇರು. ಅಂಚ ಮಂತೊಂದಿತ್ತೆ. ಐಡ್ದ್ ಬೊಕ್ಕ ಯಕ್ಷಗಾನ ಡ್ಯಾನ್ಸ್ ಪೂರ ಮಂತಿಜಿ, ಕಮ್ಮಿ. ಒಂಜೊಂಜಿ ಏಪಗೊರ ಮಂತಿದ್ದೀನಿ. ಯಕ್ಷಗಾನ ಮಂತಿಜಿ. ಡ್ಯಾನ್ಸ್ ಅಂಡ ಏಪಗೊರ ಸ್ಕೂಲ್ ಡೇನ ಮಂತದಿತ್ತ. ಸರಿ, ಪಾತೆ ಒಂದು ಕುಲ್ಲುಂಡು ಏತ್ಲುಂಡು ಕತೆ. ಇತ್ತೆ ನೆಲೊರಿಸೋಡು ಬೇಗ. ನೆಲೊರಿಸು ಒಂಜಿ ಅಂಡ ಆಂಡ್ ಒರೆಸರ ಒಂಜಿ ಕೋಲ್ ಬೋಡು. ಕುಂಟುಡ್ಲ ಆಪುಂಡು ಒರೆಸರ. ಯಾನ್ ಕುಂಟುಡು ಒರೆಸೊಂದು ಇತ್ತೆ. ಇತ್ತೆ ಬೇಗ ಆಪುಂಡು ಪಂದ್ ಒಂಜಿ ಕೋಲ್ ದೇತೊಂದಿನಿ. ಅವ್ಲ ಅರ್ಧ ಮರ್ಧ ಪೋತುಂಡು. ನಮ್ಮ ಅಂಚೆನೆ ತಾ, ನಮ್ಮ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಎಂಚ ಪಂಡ ದಾದಾಂಡಲ ಕಟ್ಟಾಂಡ ಐಕ್ ಗಂಪಾರ್ದ ಇನ್ ಸರಿ ಮಂತದ್ದು ಬೊಕ ಐನೇ ಯೂಸ್ ಮನ್ಪುವ. ದಾದ ಪಂಡ ನಿಕ್ಲಿತ್ತೆ ಕಮೆಂಟ್ ಪಾಡ್ವರ್ ಏರಾಂಡ್ಲ ಮಳೆ ಕಂಟೆಂಟ್ ಇಜ್ಜಿ, ಕಂಟೆಂಟ್ ಇಜ್ಜಿ ಅಂದ ವೀಡಿಯೋ ಮಂತೊಂದು ಉಲ್ಲ ಅಲ ಅಂತು. ನಿಜವಾದ ಅಂದು ಫಂಕ್ಷನ್ ಪೂರ ಸದ್ಯ ಪೂರ ಮುಗಿನ ಫಂಕ್ಷನ್. ನನ್ನ ಇಲ್ಲಡ್ ಬೇಲೆ ಮಾತುಂಡು. ಬೇಲೆ ಪಂಡ ನನ್ನ ಬೆಜಕ್ರೆ ಆವಡು ಒಂತೆ ಆತುಂಡು. ಇಂಕ್ಲ ಬೆಜಕ್ರೆ ಒಂತೆ ಆತುಂಡು. ಬೆಜಕ್ರೆ ಆವಡು, ಐಬೊಕ ಕನಕ ಆವಡು, ಐಬೊಕ ಮಡಲ್ ಮತ ಮನ್ಪೆರುಂಡು. ನಾನು ಅವೇ ನನ್ನ ಬೇಲೆನೆ ಮಲ್ಲ ಫಂಕ್ಷನ್. ಒಂತೆ ಸಮಯದ ಅಪಗ ಬರ್ಸ ಬರ್ಪುನತ. ಅಪಗ ನಮ್ಮ ಹಳ್ಳಿದಕ್ನ ಬೇಲೆ ಪೂರ ಆದಿಪ್ಪೊಡತ. ಕೆಲವೇರು ಹಪ್ಪಳ ಮಾತ ಪಾಡ್ವೆರ್. ಆಂಡ ಈ ಸರ್ತಿ ಪೆಲಕಾಯಿ ಇಜ್ಜಿ. ಎಂಕ್ಲ ಉಡ್ಲ ಪೆಲಕಾಯಿ ಕಮ್ಮಿ. ಇಂದು ಕೆಲವು ಮರಟ್ ಒಂತೆ ಪೆಲಕಾಯಿ ಉಂಡು ಆತೆ. ಈ ಸರ್ತಿ ಪೆಲಕಾಯಿ ಕುಕ್ಕು ಮಾತ ಕಮ್ಮಿ. ಪೆಲಕಾಯಿ ಒಂಜಿ ನಾಲ್ ನಾಲ್ ಇಪ್ಪ ಆತೆ. ಎಂಕ್ ಪೋಯಿ ಸರ್ತಿ ಹಪ್ಪಳ ಆರ್ದಿಜ. ಐಡ್ದ್ ದುಂಬು ಸರ್ತಿ ಪಾರ್ದಿತ್ತ, ಮಸ್ತ್ ಪಾರ್ದಿತ್ತ. ಅಪಗ ಪೆಲಕಾಯಿ ಪೂರ ಮಸ್ತ್ ಇತ್ತನ್. ಈ ಸರ್ತಿ ಇಜ್ಜೆ. ಹಪ್ಪಳ ಉಲ್ತುರ್ದು ಪಾಡ್ನಿ. ಅಂಗಡಿದ ಹಪ್ಪಳ ಕೊನತ್ ಕಾಯ್ತು ತಿನ್ನೋಡತಿ. ಪೆಲಕಾಯಿ ಇಜ್ಜಿಂಡ ಅರಿತ ಸಂಡಿಗೆ ಮಾತ ಮನ್ಪೆರತ, ಅವು ಪೂರ ಮನ್ಪೊಲಿ. ಯಾನ್ ಪೋಯಿ ಸರ್ತಿ ಅತ್ತ ಐತ ಪೋಯಿ ಸರ್ತಿ ಸಂಡಿಗೆ ಮಂತಿತ್ತೆ ಫಸ್ಟ್ ಟೈಮ್. ಯಾನ್ ಸಂಡಿಗೆ ಮಂತೆ ತಾನ್ ಜೋರ್ ಬರ್ಸ ಬೈದೀನಿ. ಅವು ಸಂಡಿಗೆ ಪೂರ ಬೊಲ್ಲೊಡೆ ಪೋತುಂಡು. ನಿಕ್ಲೆ ಗೊತ್ತುಂಡಾ, ಯಾನ್ ನಿಕ್ಲೆಗ್ ಬಸಳೆ ರಡ್ಡ್ ಸರ್ತಿ ಮೂರು ಸರ್ತಿ ತೂಪ ತೂಪದ್ ಅಂಗಡಿ ಕೊರಡು ಅಂಚ ಇಂಚ ಪಂದ್. ಎಂಕ್ಲೆನ ಬಸಳೆದ ದೊಂಪ ಹಾಳಾದ್ ಪೋತುಂಡು. ಪಂಡ ಬಸಳೆ ಪೂರ ಮಂಜಲ್ ಮಂಜಲ್ ಆತುಂಡು. ರೋಗ ಫುಲ್ ಹಾಳಾತುಂಡು. ತಿನ್ಯರೆ ಇಜ್ಜೆ ಬಸಳೆ. ರಡ್ಡ್ ಸರ್ತಿ ಕಷ್ಟ ಮಂತುದ. ತೂಲೆ ನಿಕ್ಲೆ ಎಂಚ ಇತ್ತುಂಡು ಬಸಳೆ ಮುರನಿ. ರಡೇ ಸರ್ತಿ ಕಷ್ಟ ಮಂತುದನಿ. ಎಂಕ್ ಇಷ್ಟ ಬಸಳೆ. ಹಾಳಾತುಂಡು. ಅವು ಎಂಚ ಪಂಡ ಈ ವಾತಾವರಣ ಚೇಂಜ್ ಆವೊಂದಿಪ್ಪುಂಡು ಎಂಚ ಇಪ್ಪುಂಡು ಪನೆರೆ ಆಪುಜಿ ನರಮನಿ ಲೆಕ್ಕನೆ ವಾತಾವರಣ ದಿನಕ್ಕೊಂಜಿ ನಮೂನೆ ಇಪ್ಪುಂಡು ಅಂಚ ಅದಾದ್ರ ತರಕಾರಿ ಮಂತಿನವುಲ ಹಾಳಾತುಂಡು ಪೇರಂಗಾಯಿ ಒಂಜಿ ಉಂಡು ಎಂಕ್ಲ ಪಿಂಕಿ ಇಜ್ಜಲ್ ಓಡಿಪೋತಾಲ್ ಗೊತ್ತಿಚ್ಚಿ ಎಂಕ್ ಬೋರಾನಾಗ ನಾಯಿಲೆಡ ಪುಚ್ಚೆಲೆಡ ಪಾತೆರೊಂದು ಐಕ್ ಜೋರ್ ಮಂತೊಂದು ಐಕ್ ನೆರೊಂದು ಇಪ್ಪೆ ಅಂಚಲ ಓಲ ದಾದಾಂಡಲ ಗಲಾಟೆ ಮನ್ಪುಡು ಆಂಡ ಅಮ್ಮಡ ಜಾಸ್ತಿ ಗಲಾಟೆ ಮನ್ಪುನಿ ಅನ್ ಕೋಪ ಬಂದಾಗ ಪೂರ ಕೋಪ ತುಪ್ಪ ಅವ್ನು ಜಾಸ್ತಿ ಅಮ್ಮಡ ಅವು ಇತ್ತು ನಾನೇ ಮಾತಿರ್ನಿಲ್ಲಲ್ಲ ಇಂಕ್ಲೆಲ್ಲ ಮಾತ್ರ ಕೋಪ ಬಂದಾಗ ಕೆಲವೇರು ಅಕ್ಕ ಮಿಗ್ದಿ ಮತ್ತೆ ಇಪ್ಪೆರದ ಅಕಡ ಲಡಾಯಿ ಮನ್ಪುವಾರ್ ಯಾನ್ ಒರ್ತಿ ಇಪ್ಪುನು ಯಾನ್ ಏರ್ಡ ಲಡಾಯಿ ಮನ್ಪುನು ಅಮ್ಮಡನೆ ಮನ್ಪುನು ಜಾಸ್ತಿ ಲಡಾಯಿ ಅವಳ್ಳನಾ ತುಲೆ ಅವಳು ಬೀಡ ಆಡ ಒಂದುಲ್ಲಲ್ಲ ಎತ್ತಂಡ ಬರ್ಪಲ್ಲ ತೂಕ ಪಿಂಕಿ ಇಡಲಾಗೆ ಇಂದ ಬೀಲಾಡವನು ತೋಜಿನ ಪಿಂಕಿ ಏನ ಪಿಂಕಿ ಕೊಂಜಿ ಬುದ್ಧಿ ಉಂಡು ಬಲ ಬಲ ಪಕ್ಕ ಓಲಿತ್ತಂಡಲ್ಲ ಎತ್ತಂಡ ಬರ್ಪಲ್ ಸೇಲೆ ಸುಮಾರು ದಿನ ಆನತ ಪಿಂಕಿನ ತೂಪ ಅಂದೆ ದಾದದೆ ಏನಂತಂತೀನಿ ಅವಳಿ ಹ್ಞೂ ದಾದ ಅಂತಂತೀನಿ ಕೈಗರ್ ಡಾಲಿ ಬ್ಲಾಗರ್ನ ಟೈಗು ಲೆಕ್ಕ ಮೇಗ ಓಡೆಲ್ಲ ಬ್ಯಾರೇಜ್ ತಿನ್ಪುನ್ చెప్పు ಆ ಲೆಕ್ಕ ಅದಂಬೆ ಮುನ್ನು ಆಂಡ ನಿನ್ನನೆ ತೂಪಗ ಮಾರ ಇದೆ ಆನ್ ತೂಪವೆಂದ ಅಂತ ಸೆಕೆಂಡ್ ಓಡೆಪ್ಪೆ ಆ ಅಂಚದಾರ ಕಮ್ಮಿಡಿ ಇಚ್ಚಲ್ಲ ಇಂದು ಎಂಕ್ಲ ಹೊಸ ಜಾಲ್ ಮಂತದನ್ J C B ಬತ್ತಿತ್ತನ್ ಮರನಿ ಹೊಸತು ಜಾಲ್ ಮಂತೀನಿ ಜಾಲ್ ಜೆಪ್ಪೆರೆ ನಾಯಿಲೆಗ್ ಇಂಚೆನ ಜೋರ್ ಶೆಕೆ ಅಂಡ ನಾಯಿ ಮಾತ್ರ ಅತ್ತು ನಮ್ಮಲ್ಲ ಜಾಲ್ಡಿ ಜೆಪ್ಪುಡಾವ್. Good evening guys. ದಾದ ಪಂಡ ಯಾನೊಂಜಿ ಪೂಜೆಗೆ ಪೋದು ಮಧ್ಯಾಹ್ನ ಅಲ್ಪ ಉಂಡುದು ಬತ್ತೆ. ಅಂಚ ಬಯ್ಯಗ್ದಲ್ಲ ತಿನ್ನೋಡತಿ ಚಾ ಪರ್ಪುಜಿ ಇಂಕ ಏಪಲ ಎಡ್ಡೆ ಅಪ್ಪುಜಿ ಚಾ ಪರ್ರೆ. ತಿಂಡಿ ನಾನು ಪರ್ಪೆ ಆಂಡ ತಿಂಡಿ ಉಂಡಿನಿ ಆಂಡ ಇಂಕ್ ಚಾ ಪರ್ರೆ ಇಷ್ಟ ಇಜ್ಜಿ ಜ್ಯೂಸ್ ಪರ್ಯ. ಅಂಚ ಇತ್ತ ಮಸ್ತ್ ದೊಂಬತ ಅಂಚ ಅದು ಇಂಕ್ ಜ್ಯೂಸ್ ಮಾತ ಇಷ್ಟ ಅಂಚ ಜ್ಯೂಸೇ ಪರ್ಪು. ಇತ್ತೆ ಅನ್ ತಿಂಡಿ ತಿನ್ನೋಡ ನಮ್ಮೇನವಲ್ಲ ಗೂಡು ಬಾಡೋಡತ್ತು ನಿಜ ಬುಟ್ಪುಜಿ. ಒಂಜಿ ಚಿತ್ತುಬುಲಿ ಉಂಡು ತೂಕ ಎಂಚ ಉಂಡು ತೂಲ ಮುಸುಂಟು ರಟ್ಟವೆ. ಸಾಧಾರಣ ನಿಕ್ಲೆ ನೆನೆಪುಂಡ ಎಲ್ಲಿ ಅಂಚ ಚಿತ್ತುಬುಳಿ ನೀರಿನ ಕಣ್ಣು ಕೊಡ್ಪಿದಿಂಚ ಬಾ ಮರಲಾತ ನೆತ್ತ ಬಿತ್ತದೆ ದೀಪೆ ஒரு ಪಾಂಡ ಪಾಂಡ ಕೊಡಿಪ್ಪ ಕೊಡಿತ್ತುಂಡ ಐಟ್ ಚಿತ್ತುಪುಲಿ ಆಂಡ ಬೊಕ ನಿಕ್ಲೆ ಕೊರ್ಪೇನ್. ಏನಿತ ಈ ಬ್ಲಾಗ್ ನಾನು ಇಡೆ ಎಂಡ್ ಮಂತೊಂದುಲ್ಲೆ ದಾಯೆ ನಾನು ಚೂರು ಬೇಲೆಂಡು ಕಜಿಪ್ ಮಾತ ಆವಡತೆ ನಾನು. ಅಂಚ ನಾನು ನಿಕ್ಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. Take care, bye.